ಒಂಜಿ ಬೇಜಾರಲ್ಲಿ ಪಡ್ಚಿ ದಾನೆ ಈ ಮೊಕಲೆ ಪಾತೆರ ಬರ್ಪುಜ ಏರೆಗ್ ಯಪ್ಪ ರಟ್ಟಲ ಬಾಯಿ ಬುಡಿ ಅಂದನ ಉಂತಾವ್ಜ ಐಕತ ಕಟ್ಬಾರ್ದು ಉಂತಾದೀನಿ ಅಪ್ಪೆದೇ ಉರಿಯೇ ಯಪ್ಪ అయితే యాన్ ముల్ప ఇత్తినేటి మాత్ర ఈ రాదాకు మాత్ర పోడినత్తంది బే తేరెగల పొడిచే అయ్యాపల బరిటి జోకులు కులుండల మండే కుట్టిపాడు దాపు అయితే రే కాపుని యాన్ ముల్తో లక్కదు పోయిందట్టుగా ನಿನ್ನ ಮಂಡೆಗೆ ಎತ್ತೆ ಕುಟ್ಟಿಪಾಡು ಅತಿ ಯಾನ್ ಮೂಲ ಸುರು ಬನ್ನಗ ಕೆಲವು ಪಾತೆರಿಯ ಮೇಡಮ್ ಈ ಮುಕ್ಕಲು ಬಾಯಿಯೇ ಬಿಡು ಪೂಜಾ ಬಾಯಿ ಬುಡೇರೆ ಸಾಧ್ಯನೇ ಇಚ್ಚಿ ಮುಲ್ಪ ಅಂಚ ನಮ್ಮ ವ್ಯವಸ್ಥೆ ಉಂಡು ಪಕ್ಕ ಎಂಕ್ಲೆ ಕಚ್ಬುಗುಲ ಹಾಪಣತ ಅಂಚ ಒಂದು ರಟ್ಟು ದಾಳಚ್ಚಿ ಎಟ್ಟು ಒಂದು ಏತ್ತು ಒರಿದನ್ನು ಆತು ತಿನ್ಪುಂಡು ಪಕ್ಕಿಲೇನತ್ತು ಎಂಚಿನ ಫುಡ್ ಒರಿಂಡಲ ಹೈಯೆಸ್ಟ್ ತಿನ್ಪುನಿ ಮೋಲೆ ಅವು ಗೊತ್ತಾಪುಂಟು ನಾಗ ಮೋಳ ಅಂಚತ್ತು ಮೋಲಿ ಎಲ್ಲೂ ಅಗ್ಗಿನೇಟು ಭಾರಿ ಸಾರ್ ಏರೆಲ್ಲ ಬುಡುಪು ಚಾಲು ಏರೆಲ್ಲ ಬುಡ್ದು ಪೋಯ್ಪೆಟ್ಟಿಗೆ ಆ ಪ್ಲೇಟ್ ಬತ್ತೊಂದು ಬೋದಾನು ಕ್ಲೀನ್ ಎಷ್ಟೊಲ್ಲ ಅಂತಲ್ಲ ಮಣಿಪೂಜಾಲತೆ అక్కడ ఫోటో కెప్పోలియా బొక్క ఓ ఫోటో తెప్పుందా ఇంక బేతే పుಣ್ಣులు ఇటే బర్పేరుందాన్న ముక్కులు రడిచని కొను ಹಾಳಿಂದು ಪುದರ್ ಕಂಡು ಬಕ್ಕ ಆ ಏತಿ ಎಡ್ಡೆ ಮಲ್ತಂಡಲ್ಲ ಈಗ ಹಾಳಿಂದೇ ಪನ್ ಎಡ್ಡೆ ಕೆಲಸ ನಮ್ಮಡ ಆಯರ್ನೇ ಇಜ್ಜಿಂದತ್ತು ಹಾಳು ಬಜಿ ನೀಚೆ ಆ ಎಡ್ಡೆ ಕೆಲಸ ಮಲ್ತಪ್ಪಿ ಕಣ್ಣಿಗೆ ತೋಚಿ ಅಂಚಾದು ಎಂಕ್ ಈತ್ ವರ್ಷ ಅಂಡ್ ಎಂಕ್ ಅಂಚಿನ ನನ್ನ ಎಡ್ಡೆ ಪುದರೇಕೆ ಏನೋಡೊಂದಿಜ್ಜಿ ಇತ್ತಿನ ಆತ ದಿನ ಏನನ್ನು ನಂಬುದಿತ್ತಿನಕ್ಲಿ ಕೆಲವರು ಎನ್ನೊಟ್ಟುಗುಳ್ಳೇರು ಅಕ್ಲಿಗೆ ಎಡ್ಡೆ ಅಂಡ ಎಂಕ್ ಆತೆಯ ಸ್ವಾಗತ ಮಲ್ಪೆ ಎಂಚಿನ ಕರ್ಮಲ ಮಲ್ಪು ಎಂಕ್ ಪುಡ್ಸೋತ್ತುಂಡು ಎಂಕ್ಲೆ ಪುಡ್ಸೋತಿಜ್ಜಿ ಸತ್ಯ ಅನ್ನತ್ತೆ ಎಲ್ಲ ಅವೇ ಪನ್ಪುಣಿ ఆయన ಲೈಫ್ ಎಂಚ ತುಂಬೋಪುಣಂದು ಅವ ಹೇಗೆ ಗೊತ್ತು ಪೂಜಿ ఆయన ತಾಲ್ನ ಮನುಷ್ಯಗೆ ಬಡಿ ಕಾಮಿಡಿ ಮಾಡ್ಕೊಣ ಹೋಯ್ತು ತಪ್ಪು ಕರ್ಪಣೇಟ ಅತ್ತಿ ಈ ಲೇಡಿ ರೌಡಿ ಅದು ಲೇಡಿ ಲೌಡಿ ಅತಿ ಇರ್ನ ಮಸ್ತ್ ಸಂಬಂಧದ ಕೊಲ್ಲು ಬಳ್ಳಾರಿ ಡುಲ್ಲೇರಿಗೆ ಅಂದ ಬಳ್ಳಾರಿ ಡುಲ್ಲೇರು ತಾನೇ ಹೋಯ್ತು ಉಳ್ಳೇರಿಂದ ಹೆಂಗೆ ಪಂಡು ಕೊಡ್ತಿದ್ದೀರಿ ಸೈಪ್ ಹೊರ ಮಂಡು ಗೊತ್ತಿರತ್ತೆ ಅವಲಿ ಮಾತ್ರ ಇರು ಆಂಡ ಮರ್ಯಾದೆ ಲೆಕ್ಕ ಅವೇನು ದುಮ್ಮು ತಕ್ಕಲು ಪಾತೆರ ಉಂಡು ಮುಟ್ಟಲ್ದ ಎಂಚಿನ ಪಸೆ ಆಜಿನಾಗ ಎಂಚಿನ ದೇವ್ ಒಳ್ಳೆಯ ಉಂತಾದೀನಿ ಮಾತ್ರ ಕರ್ಮೋನ್ ಗೊತ್ತಿದೆ ಯಾವ ಲಾಲಾಬಾಯಿ ಬಣ್ಣದಕ್ಕೆ ಏನು ಧ್ಯಾನ ಆಗ ಯಾನ್ ಲೆಪ್ಪುನಿ ಲಾಲು ಉಂದು ಓಕೆ ನಾನು ಒಕ್ಕುದು ಒಂದು ಮನ್ಪೊಚ್ಚು ಓಕೆ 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 ಅಂಡ ಎನ್ನ ಮನಸ್ಸು ಕೊರಡತ್ತ ಓ ಅಂಚ ಅಂಚಾದ ಈ ಮಿನಿ ಒಂದುವೇ ಒಂಜಿ 10-15 ವರ್ಷ ತುಂಬ ಇದು ಅಂದಾಂಡ ಈ ನೀ ರಾತ್ರಿ ಮುಲ್ಪ ಹಾಲ್ಟ್ ಹಾಕುವ ದಾನೆ ತಿಳಿಪೋ ಇನ್ನು ಹಾಲ್ಟ್ ಹಾಪಂದ అక్కడ ఫోటో కెప్పోలియా బొక్క ఫోటో తెప్పుందా ఇంక బేతే పుಣ್ಣులు ఇటే బర్పేరుందాన్న ముక్కులు రడిచని కొను ಒಂದು ನಿಮಿಷ ನೀನಲ್ಲಿ ಎತ್ತೀನಿ ಇಡಬಲ ಬುಲೆಟ್ ಲೋಡ್ ಮಾಡ್ತದೆ ತರಗತಿಲ್ಲ ಅಂಚ ಕರೆಕ್ಟ್ ಅವೇ ಈ ಮಲ್ತಿನೇ ಕಡೆ